ಆತ್ಮೀಯ ವೀಕ್ಷಕ ಬಂಧುಳೆ, ಪ್ರತಿದಿನ ಬೇತೆ ಬೇತೆ ವಿಷಯಗಳನ್ನ ಪತ್ತೊಂದು ನಮ್ಮ ದೈವದಗಲ ಕಾರ್ಯಕ್ರಮಗ್ ಗೆನ್ನೆರನು ಕುಲ್ಲಾದು ಬಿನ್ನೆರನೊಟ್ಟಿಗೆ ಪಾತೆರಗತೆ ಮಲ್ತೊಂದು ನಿಖಲ್ನ ಸಂಶಯಗಳಿಗೆ ಸರಿಯಾಯಿನಂಚೆತ್ತನ ಉತ್ತರ ಕೊರಿಯರ ಪ್ರಯತ್ನ ಮಲ್ಪುವ, ನಿಖಲ್ನ ತಿರುನಂಚೆತ್ತನ ವಿಚಾರಣೆ ಪಟನುವ. ಇನ್ನಿತ ದಿನ ನಮ್ಮ ತುಳುನಾಡದಾದ್ಯಂತ ರಾಮೇಶ್ವರ ಗಡಿರದ ನೀಲೇಶ್ವರ ಗಡಿ, ನೀಲೇಶ್ವರ ಗಡಿರದ ಅಂಕೋಲ ಗಡಿ, ಮುಡೈಗಟ್ಟ ಪಡ್ಡಾಯಿ ಕಡಲು ಮುಲ್ಪ ಬೆತೆ ಬೇತೆ ಮರ್ಗಿಲ್ಡು ಬೆತೆ ಬೇತೆ ರೀತಿಯ ಆರಾಧನಾ ಪದ್ಧತಿಂಡು, ಪ್ರಾದೇಶಿಕವಾದ ಭಿನ್ನತೆ ಉಂಡು. ಸತ್ಯ ಮಾತ ಕಡೆ ಸತ್ಯ ಒಂಜೆ. ಅಂಚಿತ್ತಿನಡೆ ತುಳುವನಾಡು ಪುತ್ತೂರು ಸುಳ್ಯದ ಮರ್ಗಿಲ್ಗೆ ಪೋಯಂದಂಡ ಮುಲ್ತ ಆರಾಧನದ ಕಟ್ಟುಕಟ್ಲೆಲ್ ಮಸ್ತ್ ವ್ಯತ್ಯಾಸ ಉಂಡು. ಅಲ್ತ ಒಂಜಿ ಪರಂಪರೆಗಳ ಐತ ದೈವದ ನುಡಿಕಟ್ಟಲೆಲ್ಲ, ವೇಷಭೂಷಣಲೆಲ್ಲ, ಆ ನರ್ತನ ಪ್ರಕ್ರಿಯೆಲ್ಲ ಮಸ್ತ್ ಭಿನ್ನತೆ ತೋಜುಂಡು. ಯುವ ಜನತೆ ಬೊಕ್ಕ ದೈವಾರಾಧನದ ಬಗೆಟ್ಟು ಎಂಚ ಸಂಬಂಧ ಉಂಡು, ಅಕಲ್ನ ತುಡಿಪು ಎಂಚಿನ ಪಣಪುನವೇನ ನಮ್ಮ ಅರ್ಥ ಮಲ್ತವನ್ಗ, ತೆರಿಯೋನ್ಗ, ಪಾತ್ರೆಗತೆ ಮಲ್ತವನ್ಗ. ಜಯರಮಣ್ಣ ಸರ್, ಭಾರಿ ಸಂತೋಷ ಆಪುಂಡದ ಅದಕ್ಕೆ ಎನ್ನಗ ಪಲ್ಲೆ ಸರ್. ತುಳುವ ನೆಲಟ್ಟು ದೈವಾರಾಧನೆ, ಆ ದೈವಾರಾಧನೆದ ಕಲಟ್ಟು ನಂಗೆ ಪ್ರಪ್ರಥಮವಾದ ತೋಜುನು ಅಜಿಲ ಸಮುದಾಯ. ಈ ಅಜಿಲ ಬೊಕ್ಕ ನಲಿಕೆ ರಡ್ಡು ಶಬ್ದ ಇಂಕ್ ಗೊತ್ತುಂಡು. ಇಂಚಿತ್ತಿನ ಅಜಿಲ ಪಂಡ ನಲಿಕೆ ಸಮುದಾಯದ ಕ್ಲೇನ ಅತ್ತಂಡ ಅಜಿಲ ಪಣಪನಂಚಿತ್ತನ ಶಬ್ದ ಬರಿಯರೆ ಕಾರಣದಾದ, ಅಜಿಲರು ಪಂಡ ಏರುಪುರ, ಅಜಿಲರ್ನ ವ್ಯಾಪ್ತಿಯತ್ತು? ಈ ಅಜಿಲ ನಲಿಕೆ, ಅಜಿಲ ನಲಿಕೆ, ಪಾಣಾರ, ಕೋಪಲ, ಪಾಲೆ, ಈತ್ ಪುದರಲು ನೆಕ್. ನಿಕ್ಕಲ್ನ ಒಂಜಿ ಸಮುದಾಯಗ್ ಒಂಜಿ ರಡ್ಡು ಮೂಜಿನಲ್ಲ ಐನು ಪುದರುಂಡು. ಛೆ, ಬಾರಿ ಬೊಲ್ಲು. ಎಂಕ್ ಗೊತ್ತಿತ್ತಿನ ಪ್ರಕಾರ ಅಂಡ ಅಂಡ ನಿಜವಾದ ಮಾಂತೆರ್ಲೆಂಕಲ ಸರ್ಟಿಫಿಕೇಟ್ ಇತ್ತ ಎನ್ನ ಇಟ್ಲ ಯಾಲ್ಲ ಇನಿ ಪುದರ್ ಕೊಡ್ತಾನ ಬಿ ಜಯರಾಮ ಅಜಿಲ ಬೊಳಿಯಮಜಲ್. ಅಂಡ ಎಂಕಲ್ನ ಸರ್ಟಿಫಿಕೇಟ್ ಅಜಿಲ ಅಂದ್ ಪನ್ಪುನ ವಿಚಾರ ಇತ್ತನಂಡ್ಲ ಎಂಕಲ್ನ ಊರುಡು ಮಾಂತಾ ನೇಮದಾಟ, ಎಂಕಲ ಊರುಡು ನೇಮ ಮಲ್ಪೆರೆ ಪೋನಾಗ ಅಜಲ ಅಂದ್ ಪನ್ಪು. ಅಜಲರು. ಅಜಲರು. ಅಜಲ. ಅಜಲ ಪನ್ಪಿನ ಶಬ್ದದ ಅದಕ್ಕೋಸ್ಕರ ಅದಿಪ್ಪು. ಅಪಗ ಯಾನು ತೆರಿಯೊನ್ನ ಮಟ್ಟಿಡ್ ಅಜಲ ಅಂದ್ ಪಂಡ ಐತಿಹಾಸಿಕವಾತ್ ಯಾನು ಪನೋಡು ಒಂದು ಇತ್ತನಂಡ ಐಟು ಒಂಜಿ ವಿಷಯ ಎಂಚಂದ ಪಂಡ ಜನಕ್ಕುಲು ಗುಂಪು ಮಲ್ತದು ಗುಂಪುಡು ವಿಂಗಡಣೆ ಮಲ್ಪುನಂಚಿನ ಒಂಜಿ ಮಾರ್ಗದ ಒಂಜಿ ವಿಚಾರ ಆದಿಪ್ಪು ಅನ್ಪುನಂಚಿನ ಎನ್ನ ಒಂಜಿ ಚಿಂತನೆ. ಜನಕುಲು ಗುಂಪು ಮಲ್ತು ಗುಂಪುನು ವಿಂಗಡಣೆ ಮಲ್ತು. ವಿಂಗಡಣೆ ಮಲ್ಪುನ. ಅವು ಆ ರೀತಿ ವಿಂಗಡಣೆ? ಐಟ್ ಉದ್ಯೋಗ, ಒಂಜಿ ಕುಲ ಸಂಬಂಧ, ಬೊಕ್ಕ ಆಯನ ಒಂಜಿ ಪ್ರೋತ್ಸಾಹಗು ಈ ರೀತಿಗೆ ಸಂಬಂಧಪಟ್ಟಂಚಿನ ವಿಚಾರ ಆದಿಪ್ಪು. ಆ ಆ ಅಪಗ ಅಂಚಿನ ಈ ಅಜಲ ಅಂದ್ ಪನ್ಪುನೆಟ್ ಬುಕ್ಕೊಂಜಿ ದಾನಿ ಅರ್ಥದಾದ ಅಂದ್ ಪನ್ಪುನ ಅಂಚಿನ ಇಪ್ಪುಂಡು. ಯಾನು ತೆರಿನ ಮಟ್ಟಡ್ ಅಜಲ ಅಂದ್ ಪಂಡ ನಮ್ಮ ಈ ಇಂದಕ್ಕೆ ಸಂಬಂಧಪಟ್ಟನಕ ಭೂಮಿ ಇಂದ ಪನೊಲಿ. ಅಜಲ ಅಂದ್ ಪಂಡ ಭೂಮಿ. ಅಜಲ ಪಂಡ ಭೂಮಿಗೆ ಅಜಲ ಅಂದ ಶಬ್ದ ಉಂಡು ಒಂದು ಪನ್ಪನ ಇರು? ಯಾನು ತೆರಿನ ಮಟ್ಟ ತೆರಿನ ಯಾನ್ ಮಟ್ಟ, ಪನ್ಪುನ ಎನ್ನ ಒಂಜಿ ಯಾನು ಒಂಜಿ ಎಲ್ಲೆ ಮಟ್ಟ ಎಂಕ್ ತಿಳುವಳಿಕೆ ಮಲ್ತನ ಪ್ರಕಾರ ಅವು ಭೂಮಿ. ಅಂದಂದ. ಈ ಅಜಲ ಅಂದ್ ಪಂಡ ಭೂಮಿ ಇಂದ್. ಒಂಜಿ ಭೂಮಿಯಿಂದ ಅರ್ಥ. ಈ ಭೂಮಿ ಇಂದ ಪನ್ಪುನೆಗ್ ಅವು ಒಂಜಿ ಅರ್ಥಲ ಆಪುಂಡು. ಬುಕ್ಕೊಂಜಿ ಅಜಲ ಅಂದ್ ಪಂಡ ಐಕ್ ಯಾನ್ ಜನಕ್ಕುలను ಗುಂಪು ಮಲ್ತದು, ಜನಕ್ಕುಲು ಗುಂಪು ಮಲ್ತದ ಐನ್ ವಿಂಗಡಣೆ ಮಲ್ಪುನ ಅಂಚಿನ ಒಂಜಿ ವಿಚಾರ ಅಂದ್ ಪನ್ಪುನ ಪಂಡ ಪ್ರೋತ್ಸಾಹಕ್ಕೆ ತಾನು ಪಣ್ಣವೆ. ಅಪಗ ಈ ಭೂಮಿಯಿಂದ ಪಂಡ ಐಕ್ ಒಂಜಿ ಲಿಂಗ ಅಂದ್ ಪಂಡ ಪೊಣ್ಣು. ಅವೇನ ಅಪ್ಪೆ ಲೆಕ್ಕ ನಮ್ಮ ತೂಪ. ಅಪ್ಪೆ ಲೆಕ್ಕನೆ ನಮ್ಮ ತೂಪ. ಹ್ಮ್ ಹ್ಮ್ ಭೂಮಿ. ಅಪಗ ಈ ಭೂಮಿಡ್ ಮಾಂತಲ ಉಂಡು. ಅಪ್ಪ ಓವು ಕಾಡು ಮರ ಸಮುದ್ರ ಅವು ಮನ್ಪುನ ಪೂರ ಉಂಡು. ಅಂಚನೆ ಎನ್ನ ಕಲ್ವಿಕೆತ ಅಥವಾ ಎನ್ನ ಯಾನ ತಿಳುವಳಿಕೆ ಮಲ್ತನ ಪ್ರಕಾರ ಈ ಭೂಮಿಡ್ ಏತ್ ವಿಚ ಈತ್ ಮಂತ ಒಂಜಿ ವಸ್ತುಲ ಆವಡು ಇಂಚಿನ ಮಂತ ಉಂಡ ಅಂಚನೆ ಅವು ಪಕ್ಕಿ ಬರಣಲಾದಿಪ್ಪು, ಸರೀಸೃಪಲಾದಿಪ್ಪು, ಕಂಜಿಕೈ ಕಂಜಲಾದಿಪ್ಪು, ಅತ್ತ ನರಮಾನಿ ಆದಿಪ್ಪು. ಮಾತ. ಮಾತ ಸಕಲ ಚರಾಚರ ಜೀವಿಲಿ ಭೂಮಿಡುಳ್ಳ. ಭೂಮಿಡುಲ್ಲ. ಅಂಚನೆ ಈ ಭೂಮಿ ಪನ್ಪುನ ಅಜಲ ಅಂದ್ ಪನ್ಪುನ ಈ ಅಜಲ ಅಂದ್ ಪನ್ಪುನ ಅಂಚನೆ ವ್ಯಕ್ತಿಡ ದೈವದ ವಿಚಾರೋಡು, ಈ ದೈವ ಕಟ್ನಂಚಿನ ವಿಚಾರೋಡು, ದೈವದ ಬಗ್ಗೆ ಕಟ್ನಂಚಿನ ವಿಚಾರೋಡು ಮಾಂತಲ ಉಪ್ಪು ಪನ್ಪುನಂಚಿನ ಉಂಡು ಪನ್ಪುನಂಚಿನ ಒಂಜಿ ಅಜಲ ಅಂದ್ ಪನ್ಪುನದ ಒಂಜಿ ಅರ್ಥ ಅಂದ್. ಪಂಡ ಇಡೀ ಭೂಮಿದ ಬಗ್ಗೆ ನೆತ್ತ ಬಾತ ತಿಳುವಳಿಕೆ ಇತ್ತಿನಂಚುತ್ತನೆ ವ್ಯಕ್ತಿ ಅಜಲೆ ಅಂತ. ಅಜಲ ಎಂದು ಪನ್ಪುನಂಚಿನ ಆದಿಪ್ಪು ಪನ್ಪುನ. ಆದಿಪ್ಪುಂದು ನೆತ್ತ ಪೂರ ತಿಳುವಳಿಕೆ ಇತ್ತಿನಾಯೆ, ಐತ ಮೂಲ ಸಂಸ್ಕೃತಿದ ಬಗ್ಗೆ ಅರಿವಿತ್ತಿನಾಯೆ ಆಯೆ ಅಜಲೆ ಆದಿಪ್ಪು. ಆದಿಪ್ಪು. ಸರಿ, ಇರ್ನ ಪ್ರಶ್ನಾರ್ಥಕವಾದ ಉಂಟು. ಸರಿ, ಅವೆಡ್ಡೆ ಎಲ್ಲ ಇದಮಿತ್ತ ಮುಂದಿರುವಣ್ಣ. ಅವು ದಾಯಾನು ಪಂಡ ಪಂಡ ಯಾನ್ ಐಕ್ ದಾಯಿ ಪಂಡ ಯಾನ್ ಐನ್ ಅಂದಂದೇ ಪನ್ಪುನಂಚಿನ ಒಂಜಿ ವಿಚಾರ. ಸರಿ ಸರಿ, ಬೇತೆದಾದ ಅರ್ಥ ಉಂಟು. ಬೇತೈಕ್ ಅವು ಅಜ್ಜಾಲ ಅಂದ್ ಪನ್ಪುನ ಈ ಭೂಮಿಂದ ಪನ್ಪುನ ವಿಚಾರ ಅವಲ್ಲ. ರಡ್ನೇ ಅದು ಅಜ್ಜಾಲ ಅಂದ್ ಪನ್ಪುನ ಅಂಚಿನ ಒಂಜಿ ಶಬ್ದ ಐಕ್ ಉಪನಾಮಲ್ಲ ಉಲ್ಲ. ಎಂಚ ಉಪನಾಮಲು? ಉಪನಾಮಲು ಪಂಡ ಐಕ್ ರಾಜಾಲ, ವಜಾಲ, ಬುಕ್ಕ ಅಯಾಲ. ಅಯಾಲ ರಾಜಾಲ ಬಂಡ, ರಾಜಾಲ ಬಂಡ ಅವು ಅಜ್ಜಾಲನೆ. ಅಂಚಂದು ಲೆಪ್ಪುವೆರೆ ಕೆಲವು ಕಡೆ, ಏರ್ಲ ಲೆಪ್ಪುಜೆರ್. ಅಂಡ ಯಾನ್ ಈರೆಗ ಉಲ್ಲ ಉಲ್ಲೇಖ ಎಂಚ ಉಲ್ಲೇಖ ಪಂಡ ಪಾರ್ದನಡುಂಡ, ಪಾರ್ದನಡಿಜ್ಜಿ, ಸಂದಿಡುಂಡ, ಸಂದಿಡಿಜ್ಜಿ. ಬೊಕ್ಕ ಈರೆಗ ಎಂಚ ಎಂಚ ಪಂಡ ಆ ಒಂಜಿ ಶಬ್ದಲೆನೆ ಯಾನ್ ಇಂಚನೆ ಒಂಜಿ ಓದುನಾಗ ಅಥವಾ ಇನ್ನು ತಿಳುವಳಿಕೆ ಮಲ್ಪುನಾಗ ತಿಳುವಳಿಕೆ ಒಯ್ಟಾನ್ ದಾಖಲೆ ಎಂದು ಬೋಡೆ ದಾಖಲೆ ನಮ್ಮ ಕೆಲವು ಶಬ್ದಲೆನೆ ಈರು ಬನೊಡುಂದಂಡ. ರಾಜಾಲ ನಾನೊಂಜಿ ಬೊಕ್ಕೊಂಜಿ ಬರಡುಂದಂಡ ಸೇರ್ಸದ ಆಜಾಲ ಮಲ್ಬೋಡಲ್ಲ. ನಮಕ್ ಶಬ್ದಗಿತ್ತ ವ್ಯುತ್ಪತ್ತಿಗೆ ಮೂಲ ಅಂದಬೋಡು. ಮೂಲ ಅಂದ ಬೆಂಡ ಸಂಧಿಬಾರ್ದನೋಡು ತಿಕ್ಕೋಡು. ಸಂಧಿಬಾರ್ದನೋಡು ತಿಕ್ಕಂಡ ಇತ್ತೆ ಮೂಲದ ಬಂಟೆರು, ಅತ್ತ ಮೂಲದ ಅಜಲೆರು, ಮೂಲದ ನಲಿಕೆದಕುಲು, ಮೂಲದ ಬಂಬದೇರು, ಇಂಚ ಪೂರ ಬರ್ಪುಂಡು. ಇಂಚ ಒಲ್ಲ ಸಂಧಿಬಾರ್ದನೋಡು ತಿಕ್ಕಂಡ ಶಬ್ದಗಳ ಬೊಕ ನಮ್ಮ ಕವಿಕಲ್ಪನೆ ಮಲ್ತಿನ ಶಬ್ದಗಳ ಮಸ್ತ್ ವ್ಯತ್ಯಾಸ ಉಂಟು. ಅಂಚಂದು ಇರ ಅಜಲ ಬಣ್ಪುನಂಚುತ್ತನ ಶಬ್ದಗೀರಿ ಭೂಮಿ ಪಣಪುನ ನಿಲಟೊಂಜಿ ವ್ಯಾಖ್ಯಾನ ಕೊರೆಯರು ಅವು ಸರ್ವಸಮ್ಮತ. ದಾಯಕಿಂಡ ಭೂಮಿನೊಂಜಿ ಅಜಲದೋಪಾದಿದ ಬುಡುಕೊರ್ದು ಆ ಭೂಮಿದ ಬಗೆಟ್ಟು ಕಟ್ಟುಪಾಡದ ಬಗ್ಗೆ ತೆರಿನಾಯಿ ಆಯಿನೆಟ್ಟ ಹತ್ರ ಅಜಲೆ ಎಂದು ಲೆಪ್ಪೊಲಿ ಪಣಪುನ ಅಜಲ ಅಂದು ಇರು ಲೆಪ್ಪರೆ ಸಾಧ್ಯತೆ ಉಂಟು. ತೇಜಸ್ಸರೆ ಸರ್, ಪ್ರಸ್ತುತ ದೈವದ ಕೊಡಿಯಡಿಟ್ಟು ನಮ್ಮ ಮಧ್ಯಸ್ಥಿಕೆ ಮಧು ಬಣ್ಪುನವು ಇರು ನಾಲು ಮೇಟ್ಲ ತೂವೊಂದುಳ್ಳರು. ಇರಿಗೆ ಮಧು ಬಣ್ಪುನಂಚಿತ್ತನ ಆಸಕ್ತಿ ಬತ್ತಿನೆಂಚ, ಐಕ ಅವಕಾಶ ತಿಕ್ಕಿನೆಂಚ? ತುಂಬ ಅದು ಈ ಒಂಜಿ ವೇದಿಕೆಡಕುಳೊಂದು ಮಾತ್ರೆಗಳನ್ನ ಸೊಲ್ಮೆಲ್ ಸಂದ ಒಂದುಳ್ಳೆ ನಿಕ್ಲಂಚಿತ್ನ ಹಿರಿಯಾಕಲ್ನ ಒಟ್ಟು ಗೊಂಜಿ ಕುಳ್ಳುದಿನಿ ಒಂಜಿ ಪಾತೆರ್ನ ಅವಕಾಶ ಎಂಕ್ ಖಂಡಿತ ನೆತ್ತೊಂಜಿ ಸದುಪಯೋಗ ನಾನು ಪಡೆಯೊಂಟೆ. ಅಂಚನೆ ಎಂಕ್ ತೆರಿನಾತ್ ಯಾನ ಪಂಡ್ರ ಖಂಡಿತ ಪ್ರಯತ್ನ ಮಲ್ಪೆ. ಇರೊಂಜಿ ಪ್ರಶ್ನೆನ ಕೇಂಡರ್, ಈ ನಾಲ್ ದಿಕ್ಕಡು ಈ ದೈವದ ಕಳಕ್ ಮಧ್ಯಸ್ಥೆ ಅದ ಎಂಚ ಬತ್ತರ್, ನೆತ್ತ ಆಸಕ್ತಿ ದಾದ, ನೆತ್ತ ಹಿನ್ನೆಲೆ ದಾದ ಅಂದ್ ಪನ್ನೊಂದು ಇತ್ತಂಡ ಎಂಕ್ಲುಲ ಇಲ್ಲಾಡು ದೈವನು ನಂಬುನಕ್ಲು. ಅಂಚಾದಿಪ್ನಾಗ ಒಂಜಿ ಕಾಲೋಡು ಯಾನು ಎಲ್ಲಿ ಪ್ರಾಯಡಿಪ್ನ ಅಂಚಿತ್ತನ ಪೊರ್ತುಡು ಪುರ ಎಂಕ್ಲ ಇಲ್ಲಾಡು ಒಂಜಿ ನೇಮ ಎರೆತ್ತಿನ ಪರಕೆತ ಒಂಜಿ ಕಲ್ಲುಟಿನ ನೇಮ ಇರ್ತೇನೆ. ಅಪ್ಪಗ ಒಂಜಿ ವಿಷಯ ಎಂಕ್ಲೆಗ್ ಆತ ತೆರಿದಿಜ್ಜಂಡ್ ಒಂಜಿ ಸುರೂತ ನೇಮ ಆಪುನಂಚಿತ್ನ ಒಂಜಿ ವೇಳೆ ಎಂಕ್ಲೆನ ಇಲ್ಲಾಡು ಎಂಕ್ ಬುದ್ಧಿ ಬರ್ತಿ ಬೊಕ್ಕ. ಅಪ್ಪಗ ಈ ಮಧ್ಯಸ್ಥರಿಗೋಸ್ಕರ ನಾನ್ ಇಲ್ಲಿ ನಾಡೊಂದು ಪೋಯ ಎಂಕಲ ಪಂಡ ಕೆಲವು ಮಧ್ಯಸ್ಥರನ ಕ್ಲಿಪ್ ಬೇರೆ. ಅಪ್ಪಗ ನಾಡೊಂದು ಪೋನಾಗ ಒಲ್ಲ ಸರಿಗಟ್ಟಾದ ತಿಕ್ಕಜೇರು ಅಂತೂ ಇಂತೂ ಅವೊಂಜಿ ನೇಮಗು ವ್ಯವಸ್ಥೆ ಅಂಡ್. ಅಪ್ಪಗ ಎನ್ನ ಮನಸ್ಸುಡೊಂಜಿ ಭಾವನೆ ಬರ್ತದೆ. ಅಪ್ಪಗ ಇಂಚಿತ್ತಿನ ಒಂಜಿ ದೈವಾರಾಧನೆ ನಮ್ಮ ಇಲ್ಲದ ದೈವಗು ನಮನೆ ರಡ್ಡುತ್ತಾರದ ಮದಿಪು ಮದಿತ್ತುಂಡ ಅವೇ ಒಂಜಿ ಪೊರ್ಲು ಸ್ವಾಮಿಂದು ಪಂಡದ ಹಿರಿಯಾಕಲ್ನ ಆಶೀರ್ವಾದಡು ಐನು ದುಂಬು ಉಂತದ್ದು ನಡಪುನಂಚಿತ್ನ ಆಶೀರ್ವಾದನ ಕೊರ್ಲೆ ಪಂಡದು ಎನ್ನ ಅಪ್ಪ ಎನ್ನ ಅಪ್ಪ ದೈವದ ಚಾಕ್ರಿ ಮಲ್ಪನಾರ್ ಇಲ್ಲಾಡು ಅಂಚ ಆರ್ಡೊಂಜಿ ಅನುಕೇಂಡೆ ಆರ್ ಪಂಡೇರು ಎಂಕ್ ತೆರಿಯಂದು ಪಣ್ಯಾರಪುರ ಈ ಪನ್ಪಂದಿತ್ತನ ಐಕೆನ್ನ ಆಕ್ಷೇಪಣೆ ಇಜ್ಜಿಂದು ಆ ರೀತಿಡು ಯಾನು ದೈವದ ಎಂದು ಮಧ್ಯಸ್ಥೆ ಅದು ಪ್ರಾರಂಭವಾದ ಮಲ್ತೊಂಡೆ. ಅವೆಡ್ದು ಬುಕ್ಕ ಒಂಜಿ ಗ್ರಾಮದ ಪುರ ಬತ್ತು ತಿಂಚ ಪಂಡೇರು ಎಂಕ್ಲ ಗ್ರಾಮಗ್ ಬತ್ತು ತೀರ ಒಂಜಿ ಚಾಕ್ರಿ ಮಲ್ಪೊಡು ಎನ್ನ ಇಲ್ಲಾಲ್ದ ಬುಕ್ಕ ತರವಾಡ್ದ ಇಲ್ಲಾಡ್ ಮದಿಪುದ ಪಂಡ ನಮ್ಮ ಒಂಜಿ ನೆಟ್ ಇಂಚಿನ ಒಂಜಿ ಆಣ್ ಈ ತೆಲ್ಯ ಪ್ರಾಯಡ್ ಈ ಒಂಜಿ ಆಸಕ್ತಿನ ದೀತ್ ಪೋತ ನೆಕ್ಕೆ ಎಂಕ್ಲ ಸಂಪೂರ್ಣ ಬೆಂಬಲ ಉಂಡು ಪನ್ಪುನ ವಿಚಾರಡ್ ಅಕ್ಲ ಒಂಜಿ ಪ್ರೋತ್ಸಾಹ ಕೊರಿಯರ್ ಅಂಚಾದ ಐಟ್ಲ ದುಂಬು ಬಾಯನ್ ಇಲ್ಲಲ್ದು ಇಲ್ಲಲು ಆರಂಭ ಮಲ್ತಾರೆ ಈರ್ನ ಕುಟುಂಬ ವರ್ಗಡು ಪೂರ ಲೆತ್ತೇರು ಐದೊಕ್ಕ ಸಮಾಜದ ಕ್ಲೀರ್ ಲೆತ್ತೊಂದು ಬತ್ತೇರು ಅಂಚಾದ ಈರ್ನ ಆಸಕ್ತಿ ವೃದ್ಧಿಯಾನ ಮದಿಪುದ ಬಗ್ಗೆ ಮಾತೆರ್ಲ ಈರೇನು ಗುರುತಿಸಂದಿರಡ ಮದು ಪಂಡ ಬೊಕ್ಕ ಇಂಚ ಪಂಡ ಇತ್ತತ ಒಂಜಿ ಹೊಸ ಜನಾಂಗಗ್ ಇಂದು ನಮ್ಮನ ಇನಿಕೋಡೆ ಬತ್ತಿನ ಆರಾಧನೆ ಪಾರಂಪರಿಕವಾದ ಬತ್ತಿನ ಆರಾಧನೆ ಎತ್ತೋ ಕಡೆಟ್ಟಿತ್ತೆ ನಮ್ಮ ಒಂಜಿ ಯುವ ಸಮುದಾಯ ಇಪ್ಪುನಾಗ ನಮ್ಮ ಇತ್ತೆ ತೂಪ ಈ ಆಸಕ್ತಿನ ಪೂರ ಬುಡ್ತು ಪೇಟೆದ ಅಂಚಿ ಪೋಪುನ ಕೆಲವು ಉದ್ಯೋಗದ ವಿಚಾರಡ್ ಬೊಕ್ಕ ಕೆಲವೇರ್ನ ಮನಸ್ಸು ಇಪ್ಪುಂಡು ಅವು ಅಂಚ ನಂಬಿಕೆ ಇಂದು ಇಂಚ ನಂಬಿಕೆ ಅಂದ್. ಅಂಡ ಈ ದೈವಾರಾಧನೆ ಪನ್ಪಿನ ಮೂಲ ನಂಬಿಕೆ ಅವು ಒರಿಯೋಡು ಐಕ್ ನಮ್ಮ ಯುವ ಶಕ್ತಿಲು ಒಂಜಿ ಯುವ ಜನಾಂಗ ತಕ್ಲು ಐಟ್ ವಾ ರೀತಿ ತೊಡಗಿಸಾರ ಆಪುಂಡು ಮಲ್ಲೆಡಿಂದತ್ ಎಲ್ಲೆಲ್ಲಿ ವಿಚಾರ ಐತ್ ತೊಡಗಿಸ ಒಂದು ಆ ಒಂಜಿ ನಮ್ಮನ ತುಳುನಾಡದ ಪರಂಪರೆ ತುಳುನಾಡದ ಸಂಸ್ಕೃತಿ ಒರಿಯೋಡು ಪನ್ಪಿನ ಒಂಜಿ ಎಲ್ಲಿ ಆಸೆಲ್ಲ ಈ ನ್ಯಾಯವಾದಿಯಾದ ಕೆಲಸ ಮಲ್ತೊಂದುಲ್ಲ ಅದೇ ನ್ಯಾಯವಾದಿಯಾದ ಕೆಲಸ ಮಲ್ತೊಂದಿತ್ತಂದಲ್ಲ ದೈವದ ಕಲಡೀರಿ ಮಸ್ತ್ ಕಡೆ ಪೋಂತೊಳ್ಳ ಯಾನ್ ಇತ್ತಂಜೀರನ ಎಲ್ಲಿ ಅನುಭವಕ್ಕೆ ಪ್ರಪ್ರಥಮವಾದೀರ ಮದಿಪುಗು ಪೋಯಿನಂಚಿತ್ತನ ಸಂದರ್ಭಡು ದೈವದ ಕಲಟ್ ಈ ಬಾಲೆಂಚಿನ ಎಂಕಲ್ನ ಎದುರು ಪಾತಿರ್ನು ಈ ಪಾತೆರ್ ಏರು ಪನ್ಪುನಂಚಿತ್ತನ ಕೆಲವೊಂಜಿ ವಿತಂಡ ಶಬ್ದಗಳು ಈರೆಗೆ ಬೈದುಂಡ ಪಂಡ ನೇರವಾದ ಎನ್ನಡ ಕೇಂದ್ರಜೇರು ಏರ್ಲ ನೇರವಾದ ಪೂರ ಪ್ರೋತ್ಸಾಹ ಮಲ್ತೇರು ಅಂಡ ಕೆಲವು ವಿಚಾರಗಳು ಗೊತ್ತಾಂಡ್ ಪಿರವಡ್ದು ಇಂಚ ಪಂಡೇರು ಈ ತೆಲ್ಯ ಪ್ರಾಯ ಯಾನ್ ಒಂಜಿ ವಿನಂತಿ ಮಲ್ತು ಪನ್ಪುನಿದಾದ ಪಂಡ ನಿಜವಾದ ಗುರು ಹಿರಿಯಾಕಲ್ನ ಆಶೀರ್ವಾದ ನಮಕ್ ಖಂಡಿತ ಬೋಡು, ಹಿರಿಯಾಕಲ್ನ ಮಾರ್ಗದರ್ಶನ ಬೋಡು. ಆಂಡ ಭಾಗ್ಯ ಪನ್ಪಿನ ನಮಕ್ ಏಪ ಒದಗುಂಡು ಗೊತ್ತುಜ್ಜಿ. ದುಂಬು ಯಾನ್ಲ ಎಲ್ಲಿ ಎಂಕಲ್ ಒಂಜಿ ಮಸ್ತ್ ಆಸೆ ಒಂದ್ ಇತ್ತುಂಡು ಕಲಕ್ ಪುರ ಪೋನಗ ದೈವ ಎಲ್ಲೆಡ್ದ ಎಂಕ್ ಮಸ್ತ್ ಆಸಕ್ತಿ ದೈವಾರಾಧನೆ. ಅಪಗ ಪೋನಗ ಎಂಕ್ ತೂನಗ ಛೆ ಅಕ್ಲೆಗ್ ಇಂಚಿನ ಒಂಜಿ ಅವಕಾಶ ಉಂಡು, ನಮಕಂಚಿನ ಭಾಗ್ಯ ಇಜ್ಜೆ. ಪಂಡ ದೈವಡ ಪಾತೆರಡು ಉಂದಾಂಡಲ್ಲ ದೈವದ ಎದುರು ಐತ ಬಗೆಟ್ ಆಸಕ್ತಿ ಅಂಗ ಈರೆಗ ಅಪಗನೆ ಇತ್ತು ಎಲ್ಲೆಡ್ದೆ ಒಂಜಿ ಇತ್ತು. ಪಂಡ ಅವು ಮಾತೆರೆಗ್ಲ ತಿಕ್ಕುಜಿ ಆ ಯೋಗ. ಯಾನ್ ಪನೊಡೊಂದು ಇತ್ತುಂಡ ದೈವದ ಎದುರು ಪೋತು ಯಾನು ಎನ್ನ ಸುರುತ್ತ ಮದಿಪುಗು ಪ್ರಾರಂಭಕ್ಕೆ ದುಂಬೆ ದೈವಸ್ಥಾನದ ಎದುರು ಪುರ ಉಂತುತು ಪ್ರಾರ್ಥನೆ ಮಂತಂದಿತ್ತೆ. ನಿಕ್ಲು ಎನ್ನ ನಾಲೈಟ್ ನುಡಿಪಾರಂಡ ಖಂಡಿತ ರಡ್ಡುತ್ತಾರದ ಮದಿಪು ಯಾನ್ ಮದಿಪುವೆ. ಆಂಡ ಅಹಂಕಾರ ಆಡಂಬರಿಂಕ ಖಂಡಿತವಾದ್ಲ ಬೋರ್ಚಿ ನಿಕ್ಲು ಮದಿಪಾಯರ್ನ ಯಾನ್ ರಡ್ಡುತ್ತಾರದ ಮದಿಪುವೆ ಪನ್ಪಿನ ಒಂಜಿ ಆಸಕ್ತಿ ದಾದನ ಒಂಜಿ ಭಕ್ತಿ ಇತ್ತುಂಡು. ಅವು ಭಕ್ತಿಗ್ ದೈವಲು ಕೊರ್ನ ಒಂಜಿ ಅನುಗ್ರಹ ತೇಜಸ್ಸು ಬಣ್ಪುನಂಚಿತ್ತನ ಪುದರದ ಇರೆಗ್ ಸರಿಯಾಯಿನ ತೇಜಸ್ಸೆಲ್ಲ ಕೊರಿಯರ್ ಕೊರಿಯರ್ ಅತೆ ಕೊರ್ದವಿನ ಮಲ್ತೊಂಬತ್ತಾರೆ. ಬೊಕ್ಕ ಎರಡನೇ ಪ್ರಶ್ನೆ, ಒಂಜಿ ದೈವಗ್ ಮದಿಪು ಮದಿಪುಡು ಅಂತಂಡ ಮದಿಪು ಮದಿಪುನ ಅಡ್ಡಿಯತ್ತು, ದೈವಡ ಪ್ರಾರ್ಥನೆ ಮಲ್ಪುನ ಅಡ್ಡಿಯತ್ತು, ಅವು ಮುಗ್ಧ ಭಕ್ತಿಗೆ ದೈವ ಒಲಿಯೋಡೆ ಕೈ ಮರಂಗನೆ ಬತ್ತಂಡ ರಡ್ಡು ಪಾತ್ರೆ ಯಾರುಂಡು ಅವು ಆ ಇಲ್ಲದಾಯ ಮಲ್ಪುನಗ ಸರಿ. ಆಂಡ ನಮ್ಮ ಇಲ್ಲಲ ಆರಾಧನೆ ಮಲ್ಪುನ ದೈವಂದಾಂಡ್ಲ ಮದಿಪುನ ಮಧ್ಯಸ್ಥೆ ಪಣ್ಪುನರೆಗ್ ಮದಿಪುನ ಮಧ್ಯಸ್ಥೆ ಪಣ್ಪುನರೆಗ್ ದೈವದ ಬಗ್ಗೆ ಪರಿಪೂರ್ಣ ಜ್ಞಾನ ಬೋಡು. ಒಂಜಿ ಪಂಜುರ್ಲಿ ದೈವಗಿರಿ ಮದಿಪೆರಂತುವರೆ ಪಂಜುರ್ಲಿ ದೈವದ ಸಂದೀಪಾರ್ಧನದ ಬಗ್ಗೆ ಜ್ಞಾನ ಬೋಡು, ಐತ ಹುಟ್ಟುಕಟ್ಟದ ಬಗ್ಗೆ ಜ್ಞಾನ ಬೋಡು, ಅದೇ ಐತ ಒಟ್ಟಿಗೆ ಆ ದೈವಗೂ ಕೊಡಿಯಡಿಟ್ಟು ಬಲಸು ನಡೆದು ಬತ್ತನ ನೇಮ ನಡಾವಳಿ ಹಿಡಿದು ಬತ್ತನ ಪಂಡ ಪೈಚುಲ್ ನೇಮಾದಿಪು ಧರ್ಮ ನೇಮಾದಿಪು ನೆತ್ತ ಬಗೆಟ್ ಪೂರ ಬಗೆಟ್ಲ ಪರಿಪೂರ್ಣ ಜ್ಞಾನ ಬೋಡು. ಆತ ಮಾತ್ರ ತಂದೆ ಊರುಡಿತ್ತಿನಂಚೆತ್ತಿನ ಗುತ್ತು ಬಾರಿಕೆ ಪಂಡ ಈ ವರ್ಣಭೇದ ನೀತಿ ವರ್ಣ ವಿಭಾಗ ನೀತಿ ಭೇದ ಅಂದತ್ವ ವರ್ಣ ವಿಭಾಗ ನೀತಿದ ಬಗೆಟ್ಲ ಒಂಜಾತ ಜ್ಞಾನ ಬೋಡು. ಬೊಕ್ಕಲ ಒಂಜಿ ಹೆಚ್ಚಿಗೆ ಜ್ಞಾನದ ಅದಕ್ಕೆಂಡ ಈ ರೀತಿಯ ಮಲ್ಪನ ವೃತ್ತಿದ ಸಾಮಾಜಿಕ ನ್ಯಾಯದ ಒಂಜಿ ಜ್ಞಾನ ಬೋಡು. ಇತ್ಯದ ಸರಕಾರದ ಒಂಜಿ ಸಂವಿಧಾನದ ನ್ಯಾಯ ಬೇತೆ, ದೈವದ ಕೊಡಿಯಡಿತ ನ್ಯಾಯ ಬೇತೆ. ಸಂವಿಧಾನದ ನ್ಯಾಯದ ಅದಕ್ಕೆಂಡ ಒಂಜಿ ಭೂಮಿ ಒಂಜಿ ಭೂಮಿ ಹಿರಿಯಾಕ್ಲೆಡ್ ಮಲ್ತನ ಪರಂಪರೆದ ಭೂಮಿ ಒರಿ ಅವೇನು ಬೆನ್ನಿ ಬೆನ್ನೊಂದು ಇತ್ತೇಳ ಒರಿ ಮಲ್ಲ ಬಲ ಬೆನ್ನಿ ಬೆನ್ನೊಂದು ಒರಿ ಅಮೆರಿಕಡುಲ್ಲೆ ಒರಿ ದುಬೈಡುಲ್ಲೆ ಒರಿ ಬಾಂಬೆಡುಲ್ಲೆ ಬ್ಯಾಂಗ್ಳೂರುಡುಲ್ಲೆ ಇಂಬೆ ಇಲ್ಲಲ್ಲಿ ಬೆನ್ನಿ ಬೆನ್ನೊಂದುಲ್ಲೆ ಕಟ್ಟ ಕಡೆಕ್ ಭೂಮಿ ಪಾಲಾಪಿನಂಚುತ್ತನ ಸಂದರ್ಭ ಸಮಪಾಲ ಬಣಪನ ನ್ಯಾಯ ದೈವದ ಗುಡಿ ಎಟ್ಟಿಚ್ಚಿ ದೈವದ ಗುಡಿ ಟೆಂಚ ಅಪಗಾಯಕ ವಂಚನೆ ಅಂದಾಪ ಆ ಇತ್ತದ ಸಂವಿಧಾನ ಆಗ ಮಾತೆರೆಗಳ ಸಮಪಾಲ ಅಂದಾಪ ಆತನೇಟ ಬೆಂದದ ವಿನಯ ಪುರ್ಮಿನಾಯಕ ದಾಲಗತಿ ಅವಳು ಮಲ್ತಿನಾಯಕ ಮಲ್ತಿನ ಒರಿನ ನೆಟ್ಟು ದೈವದ ನ್ಯಾಯದಾದ ದೈವದ ಕೊಡಿಯಡಿತ ನ್ಯಾಯದಾದ ಸಂವಿಧಾನದ ನ್ಯಾಯದಾದ ಒಂದೇನು ಪೂರ ಈ ಜ್ಞಾನಲ ಇತ್ತಂಡ ಮಾತ್ರ ಒಂಜಿ ದೈವದ ಕೊಡಿಯಡಿಟ್ಟು ದೈವ ನ್ಯಾಯದೊಟ್ಟಿಗೆ ಸಂವಿಧಾನದ ನ್ಯಾಯಲ ತೆರಿಂಡ ಮಾತ್ರ ಅವಳು ಮದಿಪು ಮಧ್ಯಸ್ಥೆ ಮಲ್ಪರೆ ಒಂಜಿ ಅನುಕೂಲ ಸ್ಥಿತಿ ಬರುವು. ಈ ಬಗೆಟಿರೆಗ್ ಬರಡು ಪಣಪನಂಚಿತ್ತನ ಜ್ಞಾನ ಬತ್ತಿತ್ತಂಡ ಅನುಭವ ಬತ್ತಿತ್ತಂಡ ಇದು ಬಾರಿ ಒಂಜಿ ಸಂತೋಷ. ದಯಪಂಡ ಯಾನು ಒಂಜಿ ಹಿರಿಯಾರೆಡ ಪಂದಿತ್ತೆ ಇಂಚನೆ ದೈವ ಚಾಕ್ರಿಪುರ ಮಲ್ಪನಂಚಿತ್ತನ ಒಂಜಿ ಪುತ್ತೂರುಡು ಒಂಜಿ ಹಿರಿಯಾರ್ ಇತ್ತೇರು ನಮ್ಮ ಮೋನಪ್ಪಣ್ಣೆ ಪಂಡಿತ ಕೊಡಿಪಾಡಿದಾರ್ ಬಾರಿ ಹಿರಿಯರ ಒಂಜಿ ಮಡಿವಾಳ ಸಮಾಜದಾರ್. ಅರಡೆ ಯಾನೊಂಜಿ ವಿಚಾರ ಬಂದಿತ್ತೆ ಈ ದೈವಾರಾಧನೆದ ಬಗ್ಗೆ ಎಂಕ್ ಚೂರು ಆಸಕ್ತಿ ಉಂಡು, ಎಂಕ್ ನೆತ್ತ ಬಗ್ಗೆ ಚೂರು ಪಂಡಿತ್ತೆ ಎಂಕಲ್ನ ಇಲ್ಲಾಡ್ ಆರಾಧನೆ ಮಲ್ಪನ ಇಕ್ಲ ನಾಲ್ಕು ನಿಗುಲು ಕುಟುಂಬದಗಳು ಮಾತ್ರ ತತ್ತಂಡ ತಿದ್ದಂಡ ಮನದನಿ ಪಪ್ಪಗೆ ಬೀಟ ಬೀಂಟದ ಬಂಡ್ರೆಲ್ಲ ಅತ್ತಂಡ ನಮ್ಮ ಬಂಡ್ರೆಲ್ಲ ಅಂಚ ಬಂಡ ಇಂಚ ಬಂಡ ಪಂಡ್ರೆ ಸಾರ್ವಜನಿಕ ರಂಗೋಗು ಜಪ್ಪುನಾಗ ಪತ್ತಿತ್ತಿನಲ್ವ ಪತ್ತಿಕ್ಕು ಸರಿಯಾದ ವ್ಯತ್ಯಾಸ ಲೆಕ್ಕ ಪಾತ್ರ ಜವಾಬ್ದಾರಿ ಮಾಡ್ತಾರೆ. ಕೊರಗ ತನಿಯ ದೈವದ ಕಲ್ಲು ಬಣ್ಣ ನಮ್ಮನೆತ್ತ ಬಗೆಟಿ ದಾದ ಬಂಡ ಕೊರಗಜ್ಜಗ್ ಇತ್ತೆ ಕಲ್ಲು ಪಾಡ್ನಂಚಿನ ವಿಚಾರುಡು ದುಂಬಾದಿತ್ತೆ ಐಕ್ಕು ದುಂಬು ಈ ಕಲ್ಲು ಪಾಡ್ನ ವಿಚಾರಡ್ಲ ದುಂಬು ಯಾನು ಪನ್ಪುನ ದಾದ ವಿಚಾರ ಅಂದ ಕಲ್ಲು ಪಾಡ್ನ ಬುಕ್ಕ ಬೊಕ್ಕ ದುಂಬು ನಮ್ಮ ಆರಾಧನೆ ಮತ ಮಲ್ತದು ನಮ್ಮ ನಂಬುನ ಹಿಡ್ದು ಅಂದು ಪನ್ಪುನಂಚಿನ ವಿಚಾರ ಆಯ್ನೆ ಹಿಡ್ದು ಬುಕ್ಕ ಬುಕ್ಕ ಐನ ಕಲ್ಲು ಪಾಡ್ನ. ಇನಿ ಕೊರಗಜ್ಜ ದೈವದ ಒಂಜಿ ವಿಚಾರಡು ಪಣಿಯರ್ ಪಂಡ ಅವು ಅಜ್ಜನ ಮಾತೆಲ್ಲ ಪನ್ಪುನಜ್ಜ ಕೊರಗಜ್ಜೆಂದು ಪನ್ಪುಜೇರು ಎಂಕಲ್ನ ಅಜ್ಜಿ ಎಂಕಲ್ನ ಆಂದು ಪನ್ಪುನಂಚಿನ ಆಡೆ ಮುಟ್ಟಲ್ಲ ಅಜ್ಜನ ಒಂಜಿ ಶಕ್ತಿಯೋ ಅಥವಾ ಇಂಚಿನ ಆರ್ನ ಒಂಜಿ ಕಾರ್ಣಿಕ ಇಡೀ ನಮ್ಮ ಹಿಂದೆಟ್ಟು ನಡೆದು ಪಂಡ ಓಡೆ ಮುಟ್ಟ ಈ ಅಜ್ಜನ ಒಂಜಿ ಕಾರ್ಣಿಕ ಅಥವಾ ಒಂಜಿ ಒಂದು ನಡತೊಂದೊಂದು ಪಂಡ ಕಲ್ತೆಗಾರಿಕೆ ಮಲ್ತನ ಬಯ್ಯಗಾಪುಂಡು. ದೈವನು ಇತ್ತೆ ಓ ಒಂಜಿ ಹಿಂದೆ ತಕ್ಲಿಕ್ಕೆ ಇತ್ತೆ ಒಂಜಿ ನಮಕ್ ಇಪ್ಪುನತ್ತ ಸರ್ ಎಂಚಂದ ಒಂಡ ಇತ್ತೆ ಅಂಚಾಂದ ಒಂಡ ಈರ್ ತಪ್ಪನೆ ಅಂತ ನೋಡಿ ಈರ್ನ ಇಲ್ಲ ಬಂದ ಈರ್ನವೇ ಹಿರಿಯಾಕ್ಲು ನಂಬುದು ಬತ್ತನಂಚಿನ ದೈವ ಒಂದು ಇಜ್ಜ ಉಂಡು. ಆ ದೈವ ಬುಡ್ದು ಆಟಕ್ಕೆ ಬೇತೆ ಇರು ದೈವಲೇನು ಸೇರ್ಪಡೆ ಮಲ್ಪೆರೆ ಉಂಡು ಮಲ್ಪೆರೆ ಬಲ್ಲಿ ಎಂಕಲ ಕಟ್ಟಿಡು ಮಲ್ಪೆರೆ ಬಲ್ಲಿ ಬಲ್ಲಿ ಅಂಚನೆ ಎಂಕಲ್ನ ಇಂಟ್ಲ ಆ ಪದ್ಧತಿ ಉಂಡು. ಎಂಕಲ್ನ ಹಿರಿಯಾಕ್ಲ ಕಾಲೋಡು ದಿಂಚಿ ನಡಪೊಂದು ಬತ್ತನಂಚಿನ ದೈವ ಈತ ದೈವಳು ಈತ ಎನ್ನ ಇಲ್ಲಲು ಉಂಡು. ಗುರುಲ್ಲಾಲ್ತಿ, ಅನ್ನಪ್ಪ ಮಂಜುರ್ಲಿ, ಕಲ್ಲುರುಟಿ, ಮಂತ್ರವಾದಿಗಳಿಗೆ ಮಯ್ಯೋಂತಿ ಮಯ್ಯೋಲ್ತಿ ಮಯ್ಯೋಂತಿ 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 ಬೋಡು ಉತ್ತರ. ಈ ಈತ ಐನು ದೈವಳು ಗುರುವುಲ್ಲಾಲ್ ತೆಂಗಳಿಗೆ ಪ್ರಧಾನ ಕುಲ ತಪ್ಪೆ ಕುಲ ತಪ್ಪೆ ಆರೇನು ದುಂಬು ದಿವ ಅಂದ್ರೆ ಹೋಗಾರ ಐನೂರು ಅಂಕಳಿಗೆ ಮುಡಿಪು ಮಂಜುನಾಥ ದೇವರಿಗೆ ಮಂಜುನಾಥ ಧರ್ಮಸ್ಥಳ ನಿಖಿಲ ಮುಡಿಪು ಧರ್ಮಸ್ಥಳಕ್ಕೂ ಧರ್ಮಸ್ಥಳ ದೇವರಿಗೆ ಅತ್ತು ಅತ್ತು ನಿಖಿಲ ಊರುಡು ಅಂಚ ಓ ಹೋ ಒಂದೊಂಜಿ ಗಟ್ಟಿ ಅಟ್ಟೆ ಎಂಕಲೆಗೆ ಮುಡಿಪು ಕಟ್ಟುನ ಧರ್ಮಸ್ಥಳಕ್ಕೂ ಮಂಜುನಾಥ ದೇವ ತಿಮ್ಮ ಮುಡಿಪು ತಿಮ್ಮಪ್ಪ ದೇವರಿಗೆ ನಿಖಿಲ ಮುಡಿಪು ಇಜ್ಜಿ ಇಜ್ಜಿ ಎಂಕಲ ಧರ್ಮಸ್ಥಳ ಧರ್ಮಸ್ಥಳ ಬುಕ್ಕ ಎಂಕಲೆಗೆ ಧರ್ಮದೈವ ಎಂಕಲೆಗೆ ಅಣ್ಣಪ್ಪ ಪಂಜೂರ್ಲಿ ಎಂಕಲ ಕುಟುಂಬದ ದೈವ ಅಂದು ಅನ್ಪ ಕುಟುಂಬ ದೈವ ಕುಟುಂಬ ಗೊತ್ತಿರಲ್ಲ ಧರ್ಮ ದೈವ ಅಂದು ಅಂದು ಐನ ಅಣ್ಣಪ್ಪ ಪಂಜೂರ್ಲಿ ಎಂಕಲೆಗೆ ಇಲ್ಲದ ಅಪ್ಪೆ ಕಲ್ಲುಟ್ಟಿ ಈತೇನ ಮುಡ್ದು ಬೇತೆ ಒವೆಲ್ಲ ನಿಕ್ಲೆಟ್ ನಂಬೆರೆ ಇಜ್ಜಿ ನಂಬೆರೆ ಇಜ್ಜಿ ಇಲ್ಲಾಲು ಮನೆ ಮಂಚ ಮುಡು ಅಕ್ಲೇನು ಕುಲ್ಲಾದು ನಂಬುನಂಚ ಆತ್ಮಡು ನಂಬಲಿ ಇರು ಎಡ್ಡೆ ಉತ್ತರ ಬಂಡರ್ ಒಂದೀರ್ನ ಬಾತೆರ ಉಂಡತ್ತೆ ಸರಿ ಸೂಕ್ಷ್ಮವಾದ ವಿಚಾರ. ನಂಬೆರೆಜ್ಜಿ ಬಂಡ ನಮ್ಮ ಉಲ್ಲಾಲ್ದಿ ನಮ್ಮ ಜಗತ್ತದ ಮಾತ ಶಕ್ತಿ ಭೂಮಿಡು ದೈವಲೇನು ದೈವಲ್ನ ದೇವರೆಲ್ಲ ನಂಬೆರೆ ಈ ನಂಬೆರೆ ಬಲ್ಲಿಂದ ಏರ್ಲ ಅಂತ ಮಾತೆಲ್ಲ ನಂಬೊಲಿ ಆಂಡ ಮನೆ ಮಂಚ ಇದು ಕಲ್ಲು ಬಾರದೆ ನಂಬುನಂಚಿತ್ತನ ಕ್ರಮಜ್ಜಿ ಉಡಲರ್ಮೆ ಭಕ್ತಿಡು ವಾ ದೈವಲ್ನ ನಂಬಲಿ ಎಡ್ಡೆ ಉತ್ತರ ಒಂದು ಜನಕ್ಲೆಗೆ ಒಟ್ಟಿಗೆ ಸರಿಯಾದ ತೊಂಡ ಒಂಜಿ ಐನ ಒಟ್ಟಿಗೆ ಒಂಜಿ ವೇಳೆ ಒಂಜಿ ಕಲ್ಲು ಪಾಡ್ದಿದ್ದ ಅಜ್ಜನ ಕಲ್ಲು ಪಾಡ್ದು ನಂಬೋಳಿ ಮನ್ಪುನಂಚನ ಅಜ್ಜಗ ಕಲ್ಲೆ ಅಜ್ಜಗ ಮನೆ ಮಂಚಮ ಮಲ್ಪುನಂಚನ ವಿಚಾರ ಇಜ್ಜಿ. ಅಜ್ಜಗ ಕಲ್ಲು ಪಾಡ್ದು ಅಜ್ಜಗ ಕಾಟು ಕಲ್ಲು ಪಾಡ್ದು ನಂಬುನಂತ ನಂಬುಣ ಅಂತ ಇಂಚಿನ ಪದ್ಧತಿ ಇಲ್ಲ ಮಲ್ಪನಕ್ಲು ದಯವಂಡ ಎನ್ನ ಅಂಕಲ ಸುಳ್ಳೆ ಸೀಮೆ ಉಳ್ಳೇರು ಮಾಂತೇರ್ನಿಲ್ಲ ಅಜ್ಜಗ ಕಲ್ಲು ಪಾಡ್ದು ಒಂಜಿ ಕುಟುಂಬಡು ನಾಲು ಜನಲ ಕಲ್ಲು ಪಾಡ್ದು ನಂಬುನಂಚಿನ ಇಲ್ಲಲ್ಲ ಉಂಟು ಒಂಜೇ ಇಲ್ಲದಕ್ಲು ಇಲ್ಲು ಬೇತೆ ಬೇತೆ ಅತೆ ಅಂಚಾಂದ ಬಂದದ್ದು ಯಾನು ಜನಕ್ಕುಲೆಗ್ ತಪ್ಪುಂದು ಯಾನು ಬಣ್ಣತ್ತು ಅಥವಾ ಒಂಜಿ ಇಂದೆ ತಕ್ಲೇನು ತಪ್ಪುಂದು ಅತ್ತ ಬಣ್ಣೇನು ಒಂಜಿತ ಅಪ್ಪ ಒರಿಯೆ ಈರು ತಪ್ಪುಂದು ಬಣ್ಣ ಪೂಜಾರು ಸರಿ ಅತ್ತಂದು ಬಣ್ಪಾರ್ ಅತ್ ಎನ್ನಲ್ಲ ಕ್ರಮ ನಂಚೆ ತಪ್ಪುಂದು ನಮ್ಮ ಬಂಡ್ರೆಜೆ ತಪ್ಪುಂದು ಬಂಡ್ರೆ ನಮ್ಮ ಏರು ಅಕಲ್ನ ಖುಷಿ ಅಕಲ್ನ ಇಷ್ಟ ಸರಿ ಅತ್ತು ಒಂಜಿ ಇಲ್ಲು ಅಪ್ಪೆಮ್ಮೆ ಒರಿ ಇಪ್ಪುನಾಗ 10 ಜೋಕುಲು ಇಪ್ಪುನಾಗ ಅವೇನು 4 ತುಂಡು ಮಲ್ತದ ನಮ್ಮನೆ ಇರ್ತಲ್ಲ ಒಂಜೇ ಕಡೆ ನಮ್ಮುಂಡ ಎಡ್ಡೆತ್ತ ಶ್ರದ್ಧೆ ಒಂಜೇ ಕಡೆ ಇತ್ತುಂಡ ಎಡ್ಡೆತ್ತ ಪಣಪುನಂಚಿತ್ತನ ವಿಚಾರ ಸರಿಯಾಯಿನ ಪಾತ್ರ ದಾಯಕೆಂಡ ನಮ್ಮ ಈ ಹೊಂದಾಣಿಕೆರ್ದಾವರನೇ ತುಳುನಾಡ್ದ ಆರಾಧನೆಲು ಪೂರ ಅಜತತ್ತು ಪೋಪನೆ ಅಂಚಾದಿತ್ತೆ ಕೆಲವು ಪನೇರೆ ಗೊತ್ತುಚ್ಚಿ ಪಂಡುಂಡ ಐಕ್ ಅಮ್ಮೆ ನಾಯ್ದ ಮಾಸ ತಿನ್ಪೆ ಪಂಡಿಜಿ ಪಂಡಿಜಿಂಡ ಅಮ್ಮೆ ನಾಯ್ದ ಮಾಸ ತಿನ್ಪೆ ಪಂಡುಂಡ ಅಪ್ಪೆ ನಟ್ಟಿಲು ವಿದಾಯ ಉಂಡು. ಅತಿ ಹೆಚ್ಚ ಇತ್ತೆ ಆನೊಂಜಿ ಕೇರಳದ ಕುಲು ಇಂಚಿ ಬತ್ತದ ಕೆಂಡ ಸೇವೆ ಮಲ್ಪನಾಗಲ ತುತ್ತೆ ಅತಿ ಹೆಚ್ಚ ಅರಿದಕ್ಕುನ ಕ್ರಮಕ್ಕುಲುಂಡು ಅರಿಟ್ಟೆ ಅಕ್ಷರ ಮಲ್ ದಕ್ಕುನ ಕ್ರಮ ಉಂಡು ಅಂಚಂದ ಕಟ್ಟು ಕ್ರಮಕ್ಕಲು ನಮ್ಮ ಪೊಲಿಪೆರ ಪೊಲಿಪೆರ ಮೈದಂಡು ನಮ್ಮ ಕವು ಕಮ್ಮಿದಕ್ಕಲೆ ಹೆಚ್ಚದಕ್ಕಲೆ ಪಣಪನಂಚಿತ್ತನ ಕ್ರಮ ಇಚ್ಚಿ ಅಂಚಂದು ಅರಿಗಲಸುನಲ್ಪ ಅರಿಗಲಸೊಡು ಪೊರಿಗಲಸುನಲ್ಪ ಪೊರಿಗಲಸೊಡು ಪಿಂಗಾರದ ಅರಿಗಲಸುನಲ್ಪ ಪಿಂಗಾರ ಗಲಸೊಡು ಇತ್ತೆತ್ತೆ ದಾದಾತಂಡು ಕೇಂಡ ನಮಕ್ ಈ ಸೇಮಂತಿಗೆದ ಪೊಡಿಕುಲು ಬರ್ಪುಣ ಪಿಂಗಾರದಡೆ ಸೇಮಂತಿಗೆದ ಪೊಡಿಕುಲು ಬರ್ಪುಂಡು ಇಂದು ನಮಕ್ ಸರಿ ಬರ್ಪುಂಡು ಕೇಪುಲದಡೆ ಒಂದು ಬರ್ಪುಂಡು ಎಂಚ ಬರ್ಪುಂಡು ಅವು ಮಂತ ಇತ್ತೆದ ವಿಚಾರಡು ತೂಯರ ಪಂಡ ಸರ್ ಅವು ಮಂತ ವ್ಯಕ್ತಿನಕ್ಲು ಮಲ್ತೊಂಡು ಅಂಚ ಮಲ್ತೊಂಡು ಅಂಡ ದುಂಬುತ ಪದ್ಧತಿ ಪ್ರಕಾರ ಈರು ಪನ್ಲೇಕನ ಈ ನಿಕ್ಕಿಲ ಎಂಕಲ್ನ ಸುಳ್ಯ ಸೀಮೆಡ್ ಪೂ ಪಾಡ್ ಚಂದತ್ತು ಒಂಜೊಂಜಿ ಊರುಡು ಎಂಕಲ್ನ ಗ್ರಾಮಡು ನೇಮನ ಕಲ್ಲುಟಿ ನೇಮನಗ ಕೇಪುಲ್ದ ಪೂನೆ ಎಂಕಲ ಕಟ್ಟುವ ತರೆಕ್ ಕೇಪಲ್ ಪಟ್ಟೆಗರೆ ಪಟ್ಟಿ ಕಟ್ಟದ ಕೆಬಿಮಣಿ ಎಂಕಲ ಕೆಬಿಮಣಿ ಅನ್ಪ ಈರೇ ಗೊತ್ತುಂಡ ಇನ್ನ ಬಗ್ಗೆ ಪ್ರಾದೇಶಿಕ ಚೌಕುಳಿ ಐಕ ಪೂತ ಪೂದ ಬಲಾರ್ ಎಂದು ಪೇರು ಪೂತ ಬಲಾರ್ ಬಲಾರ್ ಈ ಬಲಾರ್ಗೆ ಎಂಕಲ ಕಟ್ಟುನಂಚಿನ ವಂಡ ಕೇಪುಲ್ದ ಪೂ ದುಂಬು ದಾದಾ ಮಲ್ಪೇರು ಉಂಡ ಕಾಟು ಕೇಪುಳು ಅನ್ಪೇರು ಗುಡ್ಡದ ಕೇಪುಲು ಗುಡ್ಡದ ಕೇಪುಲು ಐನು ನಮ್ಮ ಅಂಚಿದ ಒಂಜಿ ತುಳುತ ಶಬ್ದ ಅಂಚ ಏನಿರ್ತದೆ ಗುಡ್ಡದ ಕೇಪುಲು ಐನು ಇತ್ತೆ ದಾದ ಉಂಟು ಅವೇ ಟೈಪ್ ಐನ ಕಸಿತ್ತ ಬೈದನ. ಐನಾಂಡ್ಲ ಕಟ್ಟುವೇರು ಬಂಟ ಕೇಪುಲ ಅನ್ಪೇರಿ ಬಂಟ ಕೇಪುಲುದು ಈ ರೀತಿ ಕಟ್ಟದ ಆಂಡಲ ನಮ್ಮ ಮಲ್ಲಿಗೆದ ಹೂವು ಇತ್ತನಲ್ಲ ಹೂವೇ ಇತ್ತನಲ್ಲ ನೆನ್ನ ಒಂಜಿ ತರಕೆ ಅಂಕಲ ಕಟ್ಟುನ ಅಂಚಿನ ಒಂಜಿ ಪದ್ಧತಿ ಮಾಡ್ತಾರೆ ಈಡೇಗ ಇತ್ತದಾದ ಮಲ್ತಿರು ಬಂದ ಸೇವಂತಿಗೆ ಪೂನು ಇತ್ತೆ ನಮ್ಮ ಅರಿಗೊರ್ಪುನ ಅಲ್ಪ ತೀರ್ಮಲ್ಲೆಕನೆ ದುಂಬು ಎಂಕಲ್ ಅಲ್ಪ ಅರಿ ಪಾಡ್ನಾಗ ಇತ್ತೆ ಕೇಪುಲ್ದ ಪೂಲ ಪಾಡದೇ ಕೊರ್ಪಿದೆ ಕೊರಡು ಆ ಏತ್ ಇತ್ತೆ ಕೇಪುಲ್ದ ಕಮ್ಮಿ ತಿಂದ ಶಾಸ್ತ್ರಗಳ ರಡ್ಡೆ ಸಲ ಕೇಪಲ ಇಪ್ಪಡು ಆಯ್ಕೆ ಆ ಅರಿಟ್ಟು ರಡ್ಡು ಕೇಪುಲ್ದ ಪೂ ಇತ್ತಂಡೆ ಇತ್ತು ಅವು ಎಂಕಲ್ನ ಉರುಡು ನಡಪುನಂಚಿನ ಕ್ರಮ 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 ಇತ್ತೆ ನಿಗಲಿ ತರೆದಂಡೆಗೆ ಕೈ ದಂಡೆಗೆ ಕೇಪುಲ ಆವಡೆ ಈ ಕೇಪುಲನು ಕಾರಿಗೆ ಕಟ್ಟುನ ಕ್ರಮ ಉಂಡ ಇಚ್ಚಿ ಇಜ್ಜತೆ ಅವು ಕಾರಿಗೆ ಕಟ್ಟುನ ಕ್ರಮ ನಿಕ್ಲ ಕಾರುಗೈನ ಕಟ್ಟೇರಿನ ದಾಯಿ ಬಂಡ ದೈವಗು ಯಾನ್ ಒಂಜಿ ತಿಳುವಳಿಕೆ ಮಲ್ತನ ಪ್ರಕಾರ ಕೇಪುಲ್ದ ಪೂ ಇಪ್ಪುನಂಚಿನವು ಅವು ತರೆತ್ತ ಮುಡಿ ಇಂದಕ್ಕೆ ಇಪ್ಪುನವೆ ತರಕೆರೆ ತರಕೆರೆ ಅವು ಕಾರ್ದಡಿಕ್ ಬತ್ತನಂಡ ಆತ್ಮಲ್ಲ ಎನ್ನಲೆಕ್ಕ ಕೊಡು ಸರಿಯತ್ತು ಸರಿಯತ್ತು ಈರ್ನ ಅನುಭವ ಸರಿ ಎಡ್ಡೆ ವಿಚಾರ ಕುಡೊಂಜಿ ಇತ್ತ ಕಟ್ಟ ಕಡಿತ ನಮ್ಮ ವಿಷಯಕ್ಕೆ ಬರೋದಲ್ಲ ದಯನ ಪೊರ್ತು ಕಡೆಸದನ್ನ ದಯಗಂಡ ಇರಡ ಪಾತಿರ ನಲ್ಲ ಒಂಜಿ ಗಂಟೆ ಕೊನಪುನಾತೆ ಪಾತಿರಲು ನಮ್ಮ ಕೊಂಡು ಇತ್ತೆ ನಮ್ಮ ಸುಳ್ಯದ ಮರ್ಗಿಲ್ಡ್ ದೈವಳು ಏತು ಭಾಷೆ ಪಾತಿರಳು ಭಾಷೆದ ವಿಚಾರ ಎಂಕಲ್ನ ಸುಳ್ಯ ಸೀಮೆಡ್ ಮೂಜಿ ಭಾಷೆ ಪಾತಿರ್ನಂಚಿನ ದೈವಳು ತುಳು ಪಾತಿರ್ನಂಚಿನ ಭಾಷೆದ ದೈವಲ್ಲ ಉಲ್ಲ ಕನ್ನಡ ಭಾಷೆನ ಪಾತಿರ್ನಂಚಿನ ದೈವಲ್ಲ ಮಲಯಾಳ ಭಾಷೆನ ಪಾತಿರ್ನಂಚಿನ ದೈವಳು ಇತ್ತೆ ಪಟ ಪಟ ನೋಡು ತುಳು ಪಾತಿರ್ನ ದೈವಳ ಬರೋ ಗೊತ್ತುಂಟು ಮಲಯಾಳ ಪಾತಿರ್ನ ಭಾಷೆದ ಮಲಯಾಳ ಪಾತಿರ್ನ ಗುಳಿಗೆಲ್ಲ ಮಲಯಾಳ ಪಾತಿರುಂಡು ಅಂದ್ರೆ ಪಾನೆ ಕೊರತಿಂದ ಮನ್ಪುನಂಚಿನ ದೈವಲ ಪಾನೆ ಕೊರತಿ ಪಾನೆ ಕೊರತಿ ಪಂಡ ಇನ್ನು ಅಗ್ನಿ ಕೊರತಿಂದಲ ಪಾನೆ ಕೊರತಿಂದ ಮನ್ಪುನಂಚಿನ ದೈವಲ ಮಲಯಾಳ ಪಾತಿರುಂಡು ಅಂದ್ರೆ ಐನ ಹಿಡ್ದು ಬುಕ್ಕ ಕುಟ್ಟಿ ಜಾತವೇನು ಮನ್ಪುನಂಚಿನ ದೈವ ಕುಟ್ಟಿ ಜಾತವೇನ ದೈವ ಮಲಯಾಳ ಪಾತಿರುಂಡು ಕೋಮಲಿ ಕರಿಭೂತ ಅಂದ್ ಮನ್ಪುನಂಚಿನ ಕೋಮಲಿ ಕರಿಭೂತ ಕರಿಭೂತ ಅಂದ ಅವು ಮಲಯಾಳ ಪಾತಿರ ಮಲಯಾಳ ಪಾತಿರ ಪಾತಿರ ಇಂಚಿನ ಮಲಯಾಳ ಪಾತಿರನು ಪಾತಿರನಂಚಿನ ದೈವ ಬುಕ್ಕ ವಿಷ್ಣುಮೂರ್ತಿಲ ಅವು ಎಂಕಲತ್ತ ಇತ್ತೆ ಕನ್ನಡ ಪಾತಿರ ಕನ್ನಡ ಪಾತಿರನಂಚಿನ ಜಂಗಮಂಟೆ ಉಂಡು ಜಂಗಮಂಟೆ ಪುರುಷಭೂತ ಉಂಡು ಬುಕ್ಕ ನಮ್ಮ ಒಂದು ಬಯಸು ನಾಯಕಿ ಬಚ್ಚ ನಾಯಕಿ ಬಚ್ಚ ನಾಯಕಿ ಬಯಸು ನಾಯಕಿ ಇಂಚಿನ ಮಂತ ಕನ್ನಡ ಪಾತಿರನಂಚಿನ ಕನ್ನಡ ಪಾತಿರನ ಅರೆಭಾಷೆ ಪಾತಿರನಂಚಿನ ಅರೆಭಾಷೆ ಅರೆ ಭಾಷೆ ಎಂದು ಬಂದ ಒಂಜಿ ಗೌಡ ಸಮುದಾಯ ಅಂದ್ ಐಟ್ ಅರೆಭಾಷೆ ಪಾತಿರನಂಚಿನ ಅಂಚಿನ ಒಂದು ಬಂದ ಐಕ್ ಸಬ್ಬಾಜಿ ಅಜ್ಜಿ ದೈವ ಸಬ್ಬಾಜಿ ಅಜ್ಜಿ ಪೊಟ್ಟೋಳು ಪೊಟ್ಟೋಳು ಒಂದು ಮಂತ ಅರೆಭಾಷೆ ಪಾತಿರನ ಅರೆಭಾಷೆ ಪಾತಿರನ ದೈವಳು ಅತೆ ಅವು ಕಟ್ಟುನಗ್ಲು ಪೂರ ನಿಕುಲೆ ಎಂಕಲನೆ ನಿಕಲ್ನ ಜನಾಂಗ ಕಟ್ಟುವರು ಆ ಕಟ್ಟುನ ಕನ್ನಡ ಸಂಧಿ ಪನ್ಪುನ ಉಂಡು ದೈವ ಕನ್ನಡ ಸಂಧಿ ಪನ್ಪುನ ಸಂಧಿ ಪನ್ಪುನ ಆ ಈ ಸಂಧಿಲು ಪೂರ ಇರೆ ಗೊತ್ತುಂಡ ಓ ಬಯಸು ನಾಯಕಗೆ ಸಂಬಂಧಪಟ್ಟನಂಚಿನವು ಅಥವಾ ಪುರುಷಭೂತಗೂ ಸಂಬಂಧಪಟ್ಟನಂಚಿನವು ಒಂದು ಮತ್ತೆ ಕನ್ನಡ ಸಂಧಿ ಯಾನ ಕಟ್ಟುವೆಲ್ಲ ಇನ್ನ ಸಂಧಿಲ ಗೊತ್ತು ಸಂಧಿ ಪನ್ಪಾರ ಅಂಚನೆ ಈರು ಕಟ್ಟುನ ಮಾತ ದೈವೊಳಗಲಿ ಈರು ಸಂಧಿ ಪಂಡದೇ ಕಟ್ಟುನ ಸಂಧಿ ಎಂಕಲ ದೈವದ ಕಲಟ್ಟು ಒಂಜಿ ದೈವನು ಎಂಕಲ ಎಣ್ಣೆ ಬುಳಿಯ ಬತ್ತದು ಮೀಯೊಂದು ಬತ್ತದು ಜಾರೆ ಸಂಧಿ ಪಂಡದು ಪನ್ಪುನ ಜಾರೆ ಸಂಧಿ ಅತೆ ಶಬ್ದೋಳು ಬಾರಿ ಎಡ್ಡೆ ಆ ವ್ಯತ್ಯಾಸ ಉಂಡು ಜಾರೆ ಜಾರೆ ಸಂಧಿಯಿಂದ ಪಂಡ ಸೇರು ಪಂಡ ಜಾರೆ ಪಂಡ ಕಟ್ಟಾಯ್ತಾಪುನ ಕಟ್ಟಾಯ್ತಾಪುನ ಕುಳ್ಳುದು ಕುಳ್ಳುದು ಬಣ್ಣಗ ಮುಖವರ್ಣಿಕೆ ಒಂದು ಮಲ್ತದು ಈ ಪದ್ದೊಯ್ಲಿಗೆ ಸಂಬಂಧಪಟ್ಟನಂಚಿನ ಪೂರ ಕಟ್ಟದ ಆನಾಗ ಈ ಜಾರೆ ಸಂಧಿನೆಲ್ಲ ದುಂಬು ಏರು ಪನ್ಪೆದರಿಗೆ ಅಂದ ಪಂಡ ಇಲ್ಲದ ನೇಮ ಕಟ್ಟುನಯನ ತೆಂಬರೆ ಬುಟ್ಟುದು ಒಂಜೆ ಬೊಡದೆಲ್ಲ ಕಟ್ಟುನೇನ ಅಪ್ಪೆಲ್ಲ ಅಪ್ಪೆಲ್ಲ ಇಂಚ ಅಂಚ ಸಂಧಿ ಪನ್ಪುನ ಕಾಣುತ್ತೆ ಇತ್ತ ಎಂಕಲದಾದ ಮನ್ಪುಂಡ ಆ ಜಾರೆ ಸಂಧಿ ಬಂಡ ಇಜಾರು ಪಾಡ್ನಂಚೆತ್ತನ ಸಂದರ್ಭಡು ಆಯೆ ಪಾಡ್ದು ಬಣ್ಣಗಾರಿಕೆ ಮಲ್ಪುನ ಸಂದರ್ಭಡು ಪಿರೈಡ್ ಪಿದ ಪಿರೌಡು ಕುಲ್ಲೊಂದು ಸಂಧಿ ಪಡ್ಪನೆ ಐಕ್ ದನಿಗೂಡ ಉಂಡ ದನಿಗೂಡ ಉಂಡು ಇಂಬೆ ಕಟ್ಟುನಾಯ ದನಿಗೂಡಿ ಕಟ್ಟೊಂದು ಇಪ್ಪುನಗ ಸಂಧಿ ಇತ್ತೆ ಎನ್ನೆ ಬೂಲ್ಯ ಪತ್ತುವರ್ ಅಂದ್ ಮೀದು ಬತ್ತರ್ ಮೀದು ಬತ್ತದ ಬೀರ ಬಣ್ಪನ ಉಂಡತ್ತೆ ಅಂದ್ ಆ ಬೀರ ಬಣ್ಪನ ಕ್ರಮ ಮಾತ ದೈವಳಿಗಳು ಉಂಟು ಹೆಚ್ಚು ಎಂಕಲ ಎಣ್ಣೆ ಬುಳಿಯ ಬತ್ತದ ಬೀರ ಪನ್ಪುನಂಚಿನವು ಕುಪ್ಪೆ ಪಂಜುರ್ಲಿಗೆ ದೈವ ಎಂಕಲ ಒಂದು ಮಲ್ಪುವ ಕುಪ್ಪೆ ಪಂಜುರ್ಲಿ ಮಾತ್ರ ಕುಪ್ಪೆ ಕುಪ್ಪೆ ಪಂಜುರ್ಲಿನ ಆರಾಧನೆ ಉಂಡತ್ತೆ ಈ ಕುಪ್ಪೆ ಪಂಜುರ್ಲಿ ಪಣಪುನ ಇಟ್ಟು ಒಂಜಿ ಸಮಷ್ಟಿ ಒಂದು ಲೆಕ್ಕ ಐಟ್ ಒಂಜಿ ಕುಪ್ಪೆ ಪಂಜುರ್ಲಿ ಕೆಲವು ಬೇತೆ ಬೇತೆ ದೈವಳು ಇಲ್ಲ ಅಂಚೆ ನಿಖಿಲಲ್ಪ ಕುಪ್ಪೆ ಪಂಜುರ್ಲಿ ಆರಾಧನೆ ಬಹುಪುರ ದೈವಳು ಇಲ್ಲ ಕುಪ್ಪೆ ಪಂಜುರ್ಲಿ ದೊಟ್ಟಿಗೆ ಓ ಬೇತೆ ದೈವಲಿ ಕುಪ್ಪೆ ಪಂಜುರ್ಲಿ ಒಂಟಿ ಇತ್ತೆ ಕುಪ್ಪೆ ಪಂಜುರ್ಲಿ ಬೇತೆ ಕುಪ್ಪೆಟ್ಟು ಪಂಜುರ್ಲಿ ಬೇತೆನಾ ಎಂಕಲ್ನಂಚಿಗೆ ದಾದಾ ಪೇರು ಒಂಡ ಒಂಜಿ ಇತ್ತ ಒಂಜಿ ಇಲ್ಲಾಲ್ ಒಂಜಿ ನೇಮ ಕಟ್ಟನಕ್ಲೆ ರಡ್ಡು ಜನಾಂಗ ತಕ್ಲೆ ನೇಮ ಸಮುದಾಯ ತಕ್ಲೆಗೆ ನೇಮ ಕಟ್ಟನ ಅಂದ್ ಇಪ್ಪುಂಡು ಏರೆಗ್ ಪರವೇರಿಗೆ ಬೊಕ್ಕ ನಲಿಕೆ ನಲಿಕೆ ಸರಿ ಈ ರಡ್ಡು ನೇಮ ತಕ್ಲೆ ಪನ್ನಗ ಪರವೇರು ಕಟ್ಟನಂಚಿನ ದೈವಲು ಇತ್ತು ವರ್ಣಾರ ಪಂಜುರ್ಲಿ ಇಂಚಿನ ರುದ್ರ ಚಾಮುಂಡಿ ಇಂಚ ದೈವ ಇಪ್ಪುಂಡು ನಲಿಕೆದಯ ಕಟ್ಟನ ನೇಮನಾಗ ನಲಿಕೆದಯ ಕಟ್ಟನಂಚಿನ ನೇಮ ಕಲ್ಲುರುಟಿ ಕುಪ್ಪೆಟ್ಟು ಪಂಜುರ್ಲಿ ಕುಪ್ಪೆ ಪಂಜುರ್ಲಿ ಇಂದು ಪಾಡ್ಜಿ ಕುಪ್ಪೆಟ್ಟು ಪಂಜುರ್ಲಿ ಪಾಡು ಕುಪ್ಪೆ ನಿಜವಾದ ಕುಪ್ಪೆ ಪಂಜುರ್ಲಿ ಕೋಟಿಗುಪ್ಪೆ, ಚೆನ್ನಯ್ಯಗುಪ್ಪೆ, ಆ ಕುಪ್ಪೆರ್ಲೆನ ಪಾರ್ದನ. ಆ ಪಾರ್ದನ ಎಂಗ್ಲ ಕಟದಲ್ತ ಯಾನು ಒಂದೇನು ದಾಯ ಸೂಕ್ಷ್ಮ ಗೆಂಡೆ ಗೆಂಡ ಬಾರಿ ವಿಶೇಷ ಉಂಟು. ಆ ಕುಪ್ಪೆರ್ಲೆನ ಪಾರ್ದನ ಕಡಲ್ತಾಯಿಗಳ ಅವೇ ಪಾರ್ದನ. ಎಂಕಲಿತ ಮನ್ಪ ಬೈದೇರ್ನಕ್ಲು ಅಲ್ಪ ಬೇಜಾರಾಯ್ತದ ಉಂಡ ಎಂಕಿತ್ತೆ ಅವೇ ಕ್ರಮಣ ಹೊರಡ ಆಪುಂಡು. ಬೈದೇರ್ನಕ್ಲು ಬೈದೇರ್ನಕ್ಲು ಉಂಡ ನಮಕ್ ಗೊತ್ತುಂಡು. ಅಕ್ಲಲ್ಪ ನೇಮನಗ ಕುಪ್ಪೇಟ ಒಂಜರ್ಲಿ ಅಂದ ಎಂಕಲ ಅಕ್ಲಲ್ಪ ಬುಕ್ಕ ಒಂಜೊಂಜಿ ಕಡೆಟ್ ಎಂಕಲಿಗೆ 14 ಸಂಧಿ ಮನ್ಪುನ ಅಂಚಿನ ವಿಚಾರ. 14 ಸಂಧಿ ಮನ್ಪುನ ಕುಪ್ಪೆ ಒಂಜರ್ಲಿಗೆ ಗುಬ್ಬೆ ಸಂಧಿ ಬೇತೆ, ಒಂದು ಗಗ್ಗರ ದಿಯರ ಸಂಧಿ ಬೇತೆ, ಒಂಜೇ ಸಂಧಿನ ಬೇತೆ ಬೇತೆ ಇದ್ದಿ ಒಂಜೇ ಭೂತಗೂ 14 ಸಂಧಿ ಬೇತೆ ಬೇತೆ ಸಂಧಿ ಬೇತೆ ಬೇತೆ 14 ನಮನದ ಸಂಧಿಲುಂಟು. ಅವು ಸಂಧಿ ಬೇತೆ ಬೇತೆನೆ ಬೇತೆ ಬೇತೆ ಒಂಜೇ ಸಂಧಿ ದಾಟಿ ಕೂಡ ಬೇತೆ ದಾಟಿ ಕೂಡ ಬೇತೆ. ಆ 14 ನಮೂನೆ ಪನ್ಪುನ ಕ್ರಮಲ ಇರೇ ಗೊತ್ತುಂಟು ಗೊತ್ತುಂಟು. ನಮ್ಮ ಬಾರಿ ಬೇತೆ ಬೇತೆ ರೀತಿಯ ಬಗೆಟ್ ದೈವಳನ ಕಟ್ಟೆ ಕ್ರಮಕ್ಕಳನ್ನ ಬಗೆಟ್ ನಮ್ಮ ಮಸ್ತ್ ವಿಷಯ ತೆರಿಪಾಯರು. ಇನಿತ ದಿನ ಜಯರಾಮಣ್ಣ ಅಲ್ಲ ಸರ್ ದೈವ ಆರಾಧನೆದ ಕಲಟ್ಟು ಈರು ಯುವಕ್ಕೆ ಬಂಡ ಯುವಕ್ಕೆ ಆತ ಮಾತ್ರ ತಂದೆ ಪ್ರಧಾನ ಮಾಯಿನಂಚಿತ್ತನ ಕ್ಷೇತ್ರದ ನೇಮ ಕಟ್ಟೊಂದುಳ್ಳಾರ. ದೈವ ಆರಾಧನೆದ ಕಲತ ಪಾರಿಶುದ್ಧತೆದ ಬಗೆಟ್ ಆತ ಮಾತ್ರ ತಂದೆ ನಮಕ ಮೌಢ್ಯತೆದ ಬಗೆಟ್ ಮೌಢ್ಯತೆದ ಬಗೆಟ್ ಅಜತಪ್ಪುನ ಬಗೆಟ್ ಈರೊಂಜಿ ಚುಟುಕ್ಕಾದ ದಾದ ಬಣ್ಪಾರೆ ಸಂದೇಶ ಇರ್ನ. ಮಾಂತೆರೆಗ್ಲೆ ದೈವದ ದೈವಾರಾಧನದ ಬಗ್ಗೆ ಯಾನು ಮಲ್ಲ ವಿಚಾರಣ ಏರೆಗ್ಲೆ ಯಾನು ಒಂಜಿ ತಿಳುವಳಿಕೆ ಮಲ್ಪೆರೆ ಅನುಭವ ಪೂಜಿ ದಾಯ್ದ ಮಂಡ ಒಂಜಿ ಒರಿಯನ ಇಲ್ಲಲು ದೈವ ಅಂತ ಅನ್ಪುಂಡು. ನಮ್ಮ ತುಳುನಾಡು ಒರಿಯನ ಇಲ್ಲಲು ದೈವ ಇಜ್ಜಿಂದು ಅನ್ಪುಂಡು ಅಂಚಿನ ವಿಚಾರಗಳು ದಾಲ ಇಜ್ಜ ಅಂಚಾದ ಯಾನು ಒಂಜೇ ಪಾತ್ರಟ್ಟು ಮುಗಿಪುಣು ಅಂದಿತ್ತನಂಡ ದುಂಬು ದೈವಾರಾಧನೆಟ್ ದುಂಬು ಆ ದೈವದ ಒಂಜಿ ನಿಯಮ ನಿಷ್ಠೆ ಆಚಾರ ವಿಚಾರಲೇನು ಇಂದೇನು ಮಾತ್ರ ಸರಿಯಾಯಿನ ರೀತಿಟ್ ಒಂಜಿ ಮನಸ್ಸಿಗೆ ದೆತ್ತೊಂದು ಒಂಜಿ ದೈವ ದೈವಾರಾಧನೆಗೆ ಒಂಜಿ ಅಥವಾ ಒಂಜಿ ಇಲ್ಲಾಲ ದೈವ ಮಲ್ಪುನಕ್ಲೆ ಈ ರೀತಿಯ ಕ್ರಮಟ ಐನ ಮಲ್ಪುಲೇನು ಅನ್ಪುನ ಅಂಚನ ಐನ ಅಂಚ ಮಲ್ತನಾಂಡ ಒಂಜಿ ದೈವ ಕಟ್ಟದ ಮುಳಿಪುನಕ್ಲೆಗೆ ಎಂಕಳೆಗಳು ಒಂಜಿ ಆ ಸ್ಥಳಕ್ಕೆ ಬರ್ತದೆ ದೈವ ಮಲ್ಪರೆ ಎಂಕಳೆಗಳು ಒಂಜಿ ಸಂತೋಷ ಆಪುನು ಅನ್ಪುನ ಅಂಚಿನ ವಿಚಾರನು. ಒಕ್ಕ ಇರಗ ಒಂಜಿ ಪ್ರಶ್ನೆ ದಾದಗಂಡ ಪ್ರಸ್ತುತ ದೈವದ ಕೊಡಿಗೆ ಅಕ್ಲಿಗೆ ಸಂಕಷ್ಟ ಹೊಡಿಪೇರು ಪಂಡ ಪಣವುದ ಸಂಕಷ್ಟ ಹೃದಯ ವೈಶಾಲ್ಯ ದೈವಗ ಸೇವೆ ಕೊರಡು ಹಂಚ ಮಲ್ಪಡು ಹೃದಯ ವೈಶಾಲ್ಯ ತಿಪ್ಪುಂಡು. ಆ ಸಂಕಷ್ಟ ತಿನ್ನಕ್ಲಿಗೆ ನಮ್ಮ ದೈವದ ಕಲ ತಕ್ಕಲು ಆ ರೀತಿ ಸಹಕಾರ ಕೊರಡು ಬಂತಾರೆ. ದೈವದ ಕಲಟ್ಟು ಮಂಡ ಇತ್ತೆ ಒಂಜಿ ನೇಮ ಮಲ್ಪಡಕ್ಕೆ ಬಜಿ ಬಡವೇರ ನೇಮ ಮಲ್ಪನಕ್ಲು ಇತ್ತೆ ಉಳ್ಳೇರು ಅಕ್ಲಿಗೆ ನೇಮ ಮಲ್ಪಂದೆ ಉಪಾಯ ನಿಜ್ಜಿಂದಿತ್ತು ನಂಡ ನಮ್ಮ ದೈವ ನೇಮ ಕಟ್ಟುನಕ್ಲನಾತಿ ಅಥವಾ ಆಡಿಗೆ ಚಾಕಿರಿ ಬರ್ಪುನ ಇತ್ತಾರ ಇಂದ ತಕ್ಲು ಇತ್ತೆ ಒಂಜಿ ಸಮುದಾಯ ತಕ್ಲು ಮಾಂತೆರ್ ಬೋಡ ಮುಕ್ಲು ಮಾಂತೆರ್ಲ ಆ ಒಂಜಿ ದೈವ ನೇಮ ಕೊರ್ಪುನ ಕಿಲ್ಟ ನಮ್ಮ ಮಾಂತೆರ್ಲಬಹುದು ಆ ವ್ಯಕ್ತಿನ ಒಂಜೇ ಪಾತ್ರಕ್ಕೆ ಎಂಕಲ್ ಒಂಜಿ ದೈವದ ಚಾಕಿರಿ ಮತ್ತು ಸುಧಾರಣೆ ಮಲ್ತು ಕೊರ್ಪ ಈರೆಗ್ ಮನಸ್ಸು ಇತ್ತಿನ ಒಂಜಿ ಕೈ ಕಾಣಿಕೆ ಐನ ಮಾತ್ರ ಎಂಕಲೆ ಕೊರ್ಲಿ ಅವು ಈರೆ ಕೊರ್ಪುನಾರೆ ಈರೆಗೆ ಸಂತೋಷ ಇತ್ತನಂటే ಎಂಕಲೆಗಳ ಸಂತೋಷ ಅನ್ಪುನ ವಿಚಾರ. ಆಂಡ ಈತ ಇತ್ತನಂಡ್ಲ ಈ ಐನು ಬಚ್ಚಿರೆ ಒಂಜಿ ಬಜ್ಜೆ ಐನು ತಪ್ಪವುದು. ಆ ಬುಳ್ಳೆ ಕೊರ್ಪುನ ತಪ್ಪ ಒಂದೇ ಮೂಲ ಕಟ್ಟದ ವ್ಯವಸ್ಥೆ ತಪ್ಪ ಒಂದೇ ಅಕ್ಲಿಗೆ ಕಿಂಚಿತ್ ಮಾತ್ರ ಕೊರ್ನೆ ಎಂಕುಲು ದೇತೊಂದು ಕೆಲಸ ಮಲ್ಪ ಪಣಪನಂಚಿತ್ತನ ಮನಸ್ಥಿತಿಲ ಮಾತ ಕಲಾವಿದರೆಡ್ ಇತ್ತಂದಂಡ ದೈವಾರಾಧನೆ ಅಜತಪ್ಪುಜಿ, ದೈವಾರಾಧನೆ ಪುದೆ ಆಪುಜಿ, ದೈವಾರಾಧನೆ ಒಕ್ಕೊಂಜಾತ್ ಜಗತ್ತದ ಪ್ರತಿ ಒಂಜಿ ಕೋಡಿ ಮೂಲೆ ಹಿಡ್ದು ಈ ನೆಲನ ಆ ವಿಶೇಷವಾದ ಆರಾಧನಾ ಭೂಮಿಯಾದ ತೂಪಿನಕ್ಕೆ ವಾರಿ ಒಡಕಿಪ್ಪುಜಿ ಪಣಪನಂಚತನ ಸಂದೇಶ ಇರು ಕೊರ್ಪರು. ಸೊಲ್ಮೇಲು ಜಯರಾಮಣ್ಣ ಬಾರಿ ವಿಶೇಷವಾದ ಸುರುಡು ಇತ್ತೆವರೆ ಮುಟ್ಟುಗ್ಲ ಸುಳ್ಯ ಮರಗಿಲ್ದ ಕತೆಕ್ಕಲೆ ನೀರು ಬಾರಿ ಪೊರ್ಲುಡು ತಿರಿಪೈರು ವಿಶಾಲಬಾಯಿನಂಚುತ್ತಿನ ವ್ಯವಸ್ಥೆದ ಒಂಜಿ ಆರಾಧನೆದ ವ್ಯವಸ್ಥೆ ಅಂಚಿದ ಮರಗಿಲ್ಡುಂಡು ಅವನೊಂಜಿ ಕಿಂಚಿತ್ತಾದ ಪನೆರ ಮಾತ್ರ ಸಾಧ್ಯತೆ ಆಯ್ನೆ ನನ್ನ ದುಂಬುದ ದಿನೊಕ್ಳಿಲ್ಲ ಇರ್ನ ಅವಶ್ಯಕತೆ ಅನಿವಾರ್ಯತೆ ಈ ಒಂಜಿ ದೈವದ ಕಲ ಕುಂಡಂಚಿನ ಯುವ ಜನತೆಗೆ ಅವಶ್ಯಕತೆ ಉಂಡು. ಈರೆಗೆಂಕಲ ಮಾತ ವೀಕ್ಷಕ ಬಂಧುಗಳ ವತಿರ್ದು ಸಾಮಾಜಿಕ ಜಾಲತಾಣ ತುಪ್ಪಿನಕಲ ಮತ್ತಿದ್ದು ಉಡಲ್ ದಿಂಚಿದೆ ಸೊಲ್ಮೇಲಿನ ಸಂದೈತ ಮಲ್ತಂದುಳ್ಳ ಅಂಚನೆ ಜವಣೆ ತೇಜಸ್ ನಾಯಕರ ಕೊಂಬೆಟ್ಟು ಈರೆಗಲ ವಕೀಲರ ವ್ಯಕ್ತಿ ಮಲ್ತುನ ತೊಟ್ಟಿಗೆ ಈ ಕೆಲಸ ಮಲ್ತೊಂದುಳ್ಳಾರೆ ಕೇನಂಚಿತ್ತನ ಕೆಲವೇ ಕೆಲವು ಪ್ರಶ್ನೆಗಳಿಗೆ ಸರಿಯಾದ ನಂಚಿತ್ತನ ಉತ್ತರ ಇರು ಕೊಡ್ತಾರೆ. ಈರೆಗಲ ಮಲ್ಲ ಸೊಲ್ಮೇಲಿನ ಸಂದೈತ ಮಲ್ತೊಂದುಳ್ಳ ಏರುಪುರ ಮಾಧ್ಯಮದ ಮುಖೇನ ತೂವೊಂದುಳ್ಳಾರೆ ಏರುಪುರ ಸಾಮಾಜಿಕ ಜಾಲತಾಣದ ಮುಖೇನ ತೂವೊಂದು ಎಂಕಲ್ನ ಕರೆ ಕೊಡ್ದು ಈ ಕಾರ್ಯಕ್ರಮ ಸ್ಪಂದಿಸ ಒಂದುಳ್ಳೇರ ನಿಕ್ಲೆಗೆ ಮಾತಿರಗ್ಲ ನಮ್ಮ ಟಿವಿದ ದೈವದ ಕಲಾ ಕಾರ್ಯಕ್ರಮ ವತಿರ್ದು ಉಡಲ ದಿಂಜಿನ ಕೃತಜ್ಞತಾಪೂರ್ವಕವಾದ ಚಿತ್ರ ಮಲ್ಲ ಸೊಲ್ಮೇಲೆ ಸಂದೈತ ಮಲ್ತೊಂದುಳ್ಳ ಇನಿತ ದೈವದ ಕಲಾ ಕಾರ್ಯಕ್ರಮಗೂ ಮುಗಿತಲದ ಚುಕ್ಕಿದಿ ಒಂದುಳ್ಳ ಮಾತಿರಲ್ಲ ಸೊಲ್ಮೇಲೆ.